ಭದ್ರಶೀಲದ ಕಡಬಿಟ್ಟು ಸತ್ಯನಾರಾಯಣ ಪೂಜೆ. ಓಹೋ ಅಪಂಡ ಎಂಕಲ ಒಂಜಿ ಸಂತದಿಜ್ಜಿ ದೇವರು ಮಾತ ಕೊರ್ತೇರು ಅವ ಅವ ಹಡಗು ಬಡಿತನಾತುಂಡು ಸಂತತಿ ಕೊರು ಎಂಕಲ ಒಂಜಿ ಸಂತತಿಯನ್ನು ಕೊರಿಯರ್ ಅಂಡ ಯಾನ್ ಸತ್ಯನಾರಾಯಣ ಪೂಜೆ ಮಲ್ಪೆ ಯಾನ ಕಡೆ ಬಂಡೆ ದೇವರು ಪ್ರಾರ್ಥನೆ ಮಲ್ತನ ಏರಿಗಳ ಕೊರಡತ್ತೆ ಬೆಂದನಾಯಕ ಸಂಪತ್ತು ಖಂಡಿತ ತಿಕ್ಕೊಂಡು ಸಾಧನ ಮಲ್ತ ಸಫಲ ಸಾಧನ ಇದ್ದರೆ ಸಫಲವನ್ನು ದೇವರನ್ನ ಅಶರೀರವಾಣಾಂಡು ಹಡಗನ ಕಟ್ಟದು ಅವಳು ದಿಯೆ ತನ್ನ ರತ್ನಸಾರ ಕೂಡ ಪೋಯೆ. ರತ್ನಸಾರಡು ಲೀಲಾವತಿ ಪಂಡದು ಸಾಹುಕಾರನ ಬೊಡೆದೇನು ಪೋದರು ಆ ಲೀಲಾವತಿನ ಕೈಕ ಸಪಾದ ಪಕ್ಷನು ಕೊರಿಯೆ ಕೊರ್ದು ಇನಿಮುಟ್ಟ ಗರ್ಭಧರಿತ ಜೈನಿ ದೇವರನ ಪ್ರಸಾದ ಸತ್ಯನಾರಾಯಣ ದೇವರನ ಪ್ರಸಾದವರ ಸರ್ವತ್ರ ವಿಜಯ ದುಃಖ ಶೋಕಾದಿಶಮನಂ ಧನಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯ ಸಂತತಿ ಕೊರ್ಪನ ದೇವರಾರು ಈ ಪ್ರಸಾದನ ಸಂತೋಷ ಸ್ವೀಕಾರ ಮಲ್ಪಲ ಖಂಡಿತ ದೇವರ ನಂಗೆ ಕೊಂಚ ಸಂತತಿನ ಕರುಳದ ಕೊಡಿ ಸಂತತಿ ನಂಗೆ ದೇವರಿಗೆ ಕೊರುವೇರಿ ದೇವರ ಮಿತ್ತು ಎಡ್ಡೆ ಭಕ್ತಿ ಆಪುರ್ತಗಾನಗ ಲೀಲಾವತಿ ಪ್ರಸಾದನ ಸ್ವೀಕಾರ ಮಲ್ತಲು ಏಪ ಸ್ವೀಕಾರ ಮಲ್ತದಲ್ಲ ಆಳು ಗರ್ಭ ಧರಿತಾಳಾನಿ ನವಮಾಸ ನವ ಗಳಿಗೆಗೆ ನವ ನವಮಾಸ ಒಂಬ ತಿಂಗಳು ಒಂಬ ದಿನ ಒಂಬ ಗಳಿಗೆಗೆ ಪೊಣ್ಣ ಬಾಲೆಗೆ ಜನ್ಮನ ಕೊರಿಯಾಳು. ಆ ಪೊಣ್ಣ ಬಾಲೆ ಎಂಚ ಗೊತ್ತುಂಡೆ ಶುಕ್ಲಪಕ್ಷದ ಬೆಳದಿಂಗಳ ಚಂದಿರನಂತೆ. ಶುಕ್ಲಪಕ್ಷದ ಚಂದಿರ ಎಂಚೊಪ್ಪೇರಿ ಅದೇ ಶುಕ್ಲಪಕ್ಷ ಚಂದ್ರ ಇಡೀ ಲೋಕ ಪ್ರಪಂಚವಾದ ನಮ್ಮ ಕೊರ್ಪಣ ಬೊಳ್ಪು ಆ ಲೆಕ್ಕನತ್ತು ಭಗವಂತ ಆ ಬಾಲೆಗೆ ನಾಮಕರಣ ಮಲ್ಪಡು ಎಂಚ ನಾಮಕರಣ ಮಲ್ಪಡು ಸೃಷ್ಟಿ ಸ್ಥಿತಿ ಲಯ ಅನ್ನುಂಡು. ಒಂಜಿ ಬಾಲ ಜನ್ಮ ಬತ್ತಂದ ನಾಮಕರಣ ಮಲ್ಪಡು ವಿದ್ಯಾಭ್ಯಾಸ ಮಲ್ಪಡು ಯೌವನ ಬಂದಾಗ ಮದಿಮ ಮಲ್ಪಡು ಪುತ್ರ ಸಂತತಿ ಪಡೆಯೋಡು ಇಂದಕ್ಕೆ ಮನುಷ್ಯಾದ ಪುಟ್ನಾಗ ಸ್ವಾರ್ಥ ಅಂತ ಬಂತಾರೆ. ಎಂಚ ನಾಮಕರಣ ಮಲ್ಪಡು ಮಂಡ್ಲೆಗೆ ಶ್ರೀಮನ್ನಾರಾಯಣ ದೇವನ ಕಲೆಡ್ದು ಪುಟ್ಟಿಂಚಿತ್ತು ಬಾಲೆ ನಾಮಕರಣ ಎಂಚ ಮಲ್ತೇರು ಗೊತ್ತುಂಡೆ ಕಲಾವತಿ ಪನ್ಪಿನ ನಾಮಕರಣ ಮಲ್ತೇರು. ಈ ಕಲಾವತಿಯನ್ನು ಬಡದಿ ಪನ್ಪಳು ಕಂಡನೆಡ ಅಂದೆ ಸ್ವಾಮಿ ಸತ್ಯನಾರಾಯಣ ಪೂಜೆ ಮಲ್ಪೊಚ್ಚ ನನ ಪನಿ ಆಸೆ ಮಲ್ಪೆರು ಸುರ ಮಲ್ತೆ ಎಂಚ ಅಂದ ಕೆಣ್ಣಗ ಇತ್ತೆ ಮದೆ ಇತ್ತೆ ನಮ್ಮ ಸತ್ಯನಾರಾಯಣ ಪೂಜೆ ಮಲ್ತರು ಅಂತ ಖರ್ಚಿಲ ಹಾಪುಂಡು ಏತೋ 4 ಜನ ಬರ ವೆಚ್ಚ ಬರಾಯರು ಮದೆ ಆಳನ ಪ್ರಾಯ ಪ್ರಬುದ್ಧ ಜವ್ವೊಂದು ಪೊಣ್ಣು ಪೊಂಜವಾದ ಆಳ ಪ್ರಾಯ ಪ್ರಬುದ್ಧ ಕನ್ಯೆ ಅದು ಮದಿ ಮಲ್ತು ಕೊರ್ನಾಗ ಮಲ್ಪಗ ಒಂದ ಬೊಡೆದಿ ಪಂಡಲ ಸರಿಯತ್ತು ಅಂಚ ಅಂಚ ಅಂದ ಕೇಣು ನಾ ವ್ಯವಧಾನ ಮಾಡಿ ಜಿದ್ದಾಯ ಬಣ್ಣಗ ಕಾಸು ಖರ್ಚು ಹಾಪುಂಡು ಒಂದು ನಾನು ಉದ್ದೇಶ ಆಯನ ಒಂಜೆ ಆತನಗ ಆವಡೆ ಕಂಡನೆ ಬಣ್ಣಗ ಬೊಡೆದ ಒತ್ತಂಡ ಕಡೆ ಕಿಂಚಾಂಡು ಪ್ರಬುದ್ಧಳಾದ 15 ವರ್ಷದ ಯೌವನವತಿ ಪೊಣ್ಣು ಮಗಳಾಯಳು ಅಪ್ಪೆಮ್ಮನ ಮಲ್ಲಬಾರಂಚಿನ ಮದಿಮೆ ಆದವಲ್ನಾಗ ವಿದ್ಯೆ ಬುದ್ಧಿ ಮಾತ ಕಲ್ಪಾಯೆ ಕಡೆಗೆ ಮದಿಮಲ್ತು ಕೊರಡತ್ತ ಲೆತ್ತೊಂದು ಬತ್ತು ತನ್ನ ಚಾರಕೆರಡ ಪನ್ಪೆ ಎನ್ನ ಎನ್ನ ಮಗಳು ಕೇವಲ ರೂಪವಂತೆ ಮಾತ್ರತ್ತು ಗುಣಾನ್ವಿತೆ ಬಣ್ಣಕ್ಕಿಂತ ಗುಣಮೇಳು ಬಣ್ಣ ಪೊರ್ಲತ್ತೆ ಐಕೆ ಬಣ್ಣ ಕಟ್ಟಿಕೊಂಡ ವೇಷ ಬಹಳ ಕಾಲ ಉಳಿಯುವಲ್ಲ ಹಚ್ಚಿಕೊಂಡ ಬಣ್ಣ ಬಹಳ ಆಡಿದ ನಾಟಕ ಮುಗಿಯಲೇಬೇಕು ನೋಜುವ ನೋಡುವ ಜನ ನಿಜ ತಿಳಿಯಲೇಬೇಕು ಒಂದು ದಯಕಂಡಾಗ ಬಣ್ಣ ಮುಖ್ಯ ಗುಣ ಮುಖ್ಯ ಅಳನೆ ಒಂಜಿ ಚಾರಕೆರೆ ಪೋಯರು ಎಡ್ಡೆ ರತ್ನ ಚಂದ್ರಗೇದ ಕಾಶಿರಾಜುಡು ಒಂಜಿ ಕಾಂಚನ ಪನ್ಪುನ ಉರುಡ್ದು ಒಂಜಿ ಆಳನ್ನು ಕೊಡ್ತದೆ ಪೊರ್ಲುಡು ಮದಿಮೆ ಕರಿದು ಪೋಂಡು ಮದಿಮೆಗೆ ಮಸ್ತ್ ಖರ್ಚು ಮಲ್ತೆ ಪಂಡ ತೋರಿಕೆಗೆ ಕಾಟಾಚಾರ ಒಂಜಿಗಾದುಂಡ ತೋರಿಕೆಗೆ ಏತಲ ಖರ್ಚು ಮಲ್ಪೇರು ತೋರಿಕೆ ಖರ್ಚು ಮಲ್ತೆ ಕಡೆಗೆ ಖರ್ಚು ಮಲ್ತದೆ ಮದಿಮೆ ಆದ ಪೊಂಡತ್ತೆ ನಾನೆಂಬಿ ಯೋಚನೆ ಸಾವುಕಾರೆ ಒಂಜಿ ಹಡಗುಂಡು ಮಗಳಿನ ಕಂಡನೇ ಮರ್ಮ ಎತ್ತ ಮುಟ್ಟ ಸಂಬಂಧ ಅತ್ತ ಆಗಲೊಂಜಿ ಒಂಜಿ ಹಡಗ ದೆತ್ತು ಕೊರಕ ವ್ಯಾಪಾರ ವೃದ್ಧಿ ಮಲ್ಪಗ ಬೊಡೆದಿ ಬಂಡಲು ಅವೇ ಸತ್ಯನಾರಾಯಣ ಪೂಜೆಂಜಿ ಮಲ್ಪಡತ್ತೆ ಆ ಸತ್ಯನಾರಾಯಣ ಪೂಜೆನ ಬೊಕ್ಕ ಮಲ್ಪ ತುಕ ನಂಗೆ ಹಡಗೊಂಜಿ ಕಟ್ಟ ವ್ಯಾಪಾರ ಮಲ್ಲ ಮಲ್ಪ ಬೊಕ್ಕ ತುಕ ಹಡಗನ ಕಟ್ಟ ವ್ಯಾಪಾರಕ್ಕೆ ಹೋಯೆ ಮರ್ಮಾಯಿಗೆ ಒಂದು ಹಡಗ ಕಟ್ಟೋದು ಕೊರಿಯೆ ಎರಡು ಜನಕ್ಕೆ ವ್ಯಾಪಾರಕ್ಕೆ ಹೋಯ್ದು ಪೋದಾನಗ ದಾನ ಅಂದು ಗೊತ್ತುಂಡೆ ವಿಷ್ಣುದೇವರ ಯೋಚನೆ ಮಲ್ಪೇರಿ ಮಾರೋದಿ ಶೃಣವದ್ವಾಕ್ಯಂ ಮಮ ಪೂಜ ಬಹಿರ್ಮುಖ ನಿಕ್ಕೊಂಜಿ ಸಂತತಿ ಕೊರ್ಪೇರೆ ಬಣ್ಣ ನಿಕ್ಕ ರಡ್ಡ ಸಪಾದ ಪಕ್ಷದ ಉಂಡೆ ಕೊರ್ಪ ನೈವೇದ್ಯ ಮಲ್ಪ ರಡ್ಡ ಮಂಗಳಾರತಿ ದರ್ಪ ಬಣ್ಣ ನಿಕ್ಕ ಸಂತತಿ ಕೊರ್ನತ್ತು ದೇಹೀಂದ್ರ ರಡ್ಡು ಕೈನ ಜೋಡ್ಸಾದ ಕೇಂದ್ರ ಸಂತತಿ ಕೊರ್ಲೆ ದೇವರೇ ಪಂಡದು ಒಂಜಿ ಸತ್ಯಾನ ಪೂಜೆ ಮಾಡ್ಬೇರೆ ಭಕ್ತರ ಅವಿಷ್ಣು ಸೀರನ ಕರ್ತವ್ಯ ಆದುಂಡು ಆ ಸಂಸಾರನಿಕ್ಕು ಕೊರಿಯೆ ಕರುಳದ ಸಂತತಿಯನ್ನು ಕುಡಿಯನು ಕೊರಿಯನಿಕ್ಕು ಆಂಡಯ್ಯನ ಮದತ್ ಪೋಯ ಇಂದ ದೇವಶಾಪ ಋಷಿ ಶಾಪ ಕಾಮಧೇನು ಪಂಡ ಗೋಮಾತೆ ಶಾಪ ಬ್ರಹ್ಮಶಾಪ ಇಂದ ಏನೋ ಮುಕ್ತೆಜ್ಜಂದೆ ಭೂಲೋಕಡ ಕಷ್ಟಪಡಲ ಪಡೆದು ಮಹಾವಿಷ್ಣು ಶಾಪನ ಕೊರಿಯರಿ ಎಂಚ ತಟ್ಟಂಡು ಗೊತ್ತಂಡೆ ಶಾಪ ಭದ್ರಶಿಲಾ ಕಡಲ್ದ ಬರಿಟ್ಟು ಹಡಗನು ತೆಡ್ಡ ವ್ಯಾಪಾರ ಒಂದು ಲೆಕ್ಕಾಚಾವ್ರಿ ಚಂದ್ರಕೇತ ರಸನಾಸ್ತೋಡು ಮಲ್ಲ ಜಾತ್ರೆ ನಡತೊಂದುಂಡು ಅವಳದಾದಂಡು ಗೊತ್ತಂಡೆ ಹಾಗೆ ಅವಳೇ ಕಷ್ಟ ಬರಿಯರ್ ಶುರುವಾಂಡು ಪಂಡ ನಳಚಕ್ರವರ್ತಿ ಬೃಹಸ್ಪತಿ ಮಾತ್ರ ಶನಿಡ್ದವರ ಬೈಜ್ಯ ಅವೇ ರೀತಿ ಕಷ್ಟ ಶುರುವಾಂಡು ಎಂಚಾನ ಕೆಣ್ಣಗ ಈ ರಡ್ಡು ಚಾರಕೆರಿ ಆಸ್ಥಾನಡು ದ್ರವ್ಯಾನು ದ್ರವ್ಯಾಪರಣ ಮಾಡ ರಡ್ಡ ವಜ್ರ ರತ್ನ ವಜ್ರ ವೈಡೂರ್ಯ ಪತ್ತೊಂದು ಕಂಡೊಂದು ಬತ್ತೇರು ಮುಕ್ಕಳಿಗೆ ಸೋಲು ತೋಲೆ ಮುಕ್ಕಳು ಎಡ್ಡೆ ವ್ಯಾಪಾರ ಮಂಡದ ಮೋಳು ಬಾಡ್ನಿ ಮಾಡಿದ್ದೊಬ್ಬ ಒರಿಯೇ ಕಷ್ಟ ಏರೋ ಒಂಜಿ ತಪ್ಪು ಮಲ್ಪಣೆ ಅಪವಾದ ಬೊಕ್ಕರೆ ಬರ್ಪಣೆ ಕಾಲ ತೋಲೆ ಅರ್ಥ ಆ ರಾಶಿದ ಮಿತ್ತು ಮುಕ್ಕಳ ಕಂಡದ ಬಂಗಾರ ಬಾಡಿಯರು ಮುಕ್ಕಳು ಪದರದೇನಟ್ಟು ಪಂಡ ರಾಜಮುದ್ರದ ಉಂಗುರ ಉಂಡು ಅಕ್ಲ ನಿಜವಾದ ಕಳವೆರ್ ದೇವನ ಆರೋಗ್ಯ ದಾನ ಎಡ್ಡೆ ನಿಂಜು ಕತೆ ಒಂಜಿ ಅಕ್ಲು ತಪ್ಪಾದ ಪೋಯರು. ಈ ರಾಜಮುದ್ರದ ಉಂಗುರ ಮೊಕ್ಕಲ ರಾಶಿದ ಮಿತ್ತುಂಡು. ಆ ಪಂಡ ಏರು ಕಳವೆರಾಂಡು ಮುಕ್ಲಾಂಡು ಅರಸನಾಯನ ಧರ್ಮ ಇಂಚಿನ ಮಳ್ಳೆ ರಾಜ ಪ್ರತ್ಯಕ್ಷ ದೇವತಾ ರಾಜ ಮಮ ದೇವತಾ ಅಂದು ಬಂತೇರು. ರಾಜಾಯನ ಒಂಜಿ ಅರಸುವನ ಧರ್ಮ ಎಂಚಿನ ವಿಚಾರಿಪೋಡು ಒರಿಯನ ಪತ್ತೊಂದು ಆರೋಪಿ ಎಂದು ಸ್ಪಷ್ಟ ಅವಡಂದಂಡ ವಿಚಾರಿಪೋಡು ಎಂದಾತ ಮಲ್ತನೆ ಬೊಕ್ಕರೆ ಮಲ್ತನ ಆಯ ಮಲ್ತನ ಅಂದು ಮಲ್ತನ ಬುಡುಗಡೆ ಅಪ್ಪ ಜಪಾನೆ ದೇವನ ಶಾಪ ಇಜ್ಜವಳು. ಅಪಂಡ ನಳಚಕ್ರದ ಸತ್ಯರ್ಚಂದ್ರ ಕಥೆ ಏತು ತುಳ ಏತು ಬಂಗಾವತ್ಯ ಕಡೆ ಸತ್ಯ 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 ತನ್ನ ತನನ್ನು ತಾನು ಮಾರೊಂದು ಭಿಕಾರಿ ಆದ ಪೋಯೆ ಸತ್ಯನ ಮಾತ್ರ ಬುರ್ಜೆ ಸತ್ಯ ಹರಿಶ್ಚಂದ್ರೆ ಪನ್ಪನ ಪಾತ್ರನು ಅಂಚಾಯ ಕಷ್ಟ ಬತ್ತನು ಎಂಚಾಂಡ ಕೆಣ್ಣಗ ರಾಜಜಾವಡೆ ಬಂಡರು ಲೆತ್ತೊಂಬತ್ತರು ಬೆತ್ತನಗ ಮುಕ್ಕಳೆ ಕಳವರೆ ಬಂದು ಮುಕ್ಕಳೆ ಗಂಟು ಮನೆ ಕಟ್ಟಂದ್ರೆ ಕಾರಾಗೃಹ ಬಾಡಿಯರು ಕಾರಾಗೃಹ ಬಂಡ ಬಂದಿಕಾನೆ ಅರಸುಡೆ ಕೆಂಡು ದಾದ ಮರ ಅರಸುಡೆ ದಾದ ಮಲ್ಪಣೆ ಯಾಕ್ಲು ಕಳವರೆ ಪಾಡು ಕಾರಾಗೃಹ ಬಂಡರು ವಿಚಾರ ಸಮಯ ಮೂಡು ರತ್ನ ಸಂಪತ್ತು ಬರವಾಂಚ ರತ್ನ ಸಾರಡು ನಟ್ಟು ನಂಚಿತ ದಿನ ಬತ್ತಲು ಭವತು ಭಿಕ್ಷಾಂ ದೇಹಿ ಭಿಕ್ಷಾಂ ದೇಹಿ ಭಿಕ್ಷಾಂ ದೇಹಿ ಕೊರ್ಲೆ ದೇವರೇ ಕೊರ್ಲೆ ತಾಯ ಕಾರಣ ಈತ ಸಂಪತ್ತು ಮಾರೆ ರತ್ನಗರಡು ಇಂಚ ಕಾರಣ ಬೇರೆ ಕಾರಣ ತಾ ಮಾಡಿದ ಪಾಪ ಬಲವಂತಾದರೆ ನೀನೇನು ಮಾಡುವೆ ಹರಿಯೇ ಯಾನ ಮಲ್ತನ ಪಾಪಕರ್ಮಲು ಎನ್ನನೇ ತಿನ್ಪುಂಡು ಕರ್ಪೂರ ಉರಿದು ನೀರಾದಂತೆ ನಾನು ಕೊಂದ ಪಾಪ ತಿಂದು ಪರಿಹಾರ ಅಂದ ಬಂತೇನೆ. ನಮ್ಮ ಮಲ್ತನ ಕರ್ಮದೋಷರು ನಮ್ಮ ಪುಣ್ಯ ಮಲ್ತನ ಪೂರ್ವಜನ್ಮ ಸುಕೃತ ಪಾಪ ಇತ್ತರ ಪುಣ್ಯ ತಿಕ್ಕೊಂಡು ಅನ್ಕೋ ಪೂರ್ವಜನ್ಮ ಕೃತಂ ಪಾಪಂ ಯಾದ ರೂಪೇನ ಬೇಡಿತ ಯಾದ ರೂಪಾದ ಬೇಡಿಸನು ಮೂಳಿದಾತನ ಗೆಣ್ಣಗ ಕಷ್ಟ ದಿನ ಬತ್ತಲು. ಅಪ್ಪೆಡ ಕಲಾವತಿಡ ಕಲಾವತಿ ಲೀಲಾವತಿ ಲೀಲಾವತಿ ಅಪ್ಪೆ ಮಗಳ ಕಲಾವತಿ ಪನ್ಪೆರೆ ಪ್ರಬುದ್ಧನ ಪ್ರಾಯ ಪಣ್ಣು ಒಂಜಿ ಪಂಜ ಜವ್ವಂದಿ ಪೊಣ್ಣು ಪಂಜ ಮಗ ನಟ್ಟೆರ ಒಂದು ಉಪಯಜ್ಜಿ ಅವಳು ಅಕ್ಲು ದಾನ ಒಂಜಿ ಕಾರಾಗೃಹ ವಾಸಿ ಆತರೆ ಇಂಚಾತ ಪೋತುಂಡು ದಾದ ಮಲ್ಪುಂಡು ನಮ್ಮ ಕಷ್ಟನ ಪರಿಹಾರ ಮಲ್ಪುಂಡು. ಅಪ್ಪಂಡ ಮಗಳೆಡ ಕಲಾವತಿ ಅಪ್ಪೆ ಲೀಲಾವತಿ ಓಳು ಪೊಂಡಲ ಅಸ್ತಮ ಉದಯನ ಸೂರ್ಯ ಅಸ್ತಮ ಆದವನು ಇಲ್ಲ ಎಡವತ್ತೆ ಯಾನೊಂದಿಕ್ಕೆ ಭಿಕ್ಷಾಂಡ ಪಾಪ ಈ ಒಂದಿಕ್ಕೆ ಪೋಲ ಅಂತ ಪೋಯರು. ಪೋದು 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 ಒಂಜಿ ಭಟ್ರವಿಲ್ಲಾಡೆ ಕಲಾವತಿ ಪೋಯಳಿ ಏರಿ ಕಲಾವತಿ ಏರು ಬೇರಿ ಸಾಹುಕಾರನ ಮಗಳು ಲೀಲಾವತಿನ ಮಗಳು ಸಾಹುಕಾರನ ಬಡದೆ ಲೀಲಾವತಿ ಲೀಲಾವತಿನ ಮಗಳು ಕಲಾವತಿ ಪೋಯರು. ಪೋದು ಪೋದು ಸಾಹುಕಾರ ಋತಮಾತ ಅದು ಭಟ್ರು ಪ್ರಸಾದ ಕೊರಿಯರು ಇನ್ನು ರಾತ್ರಿ ತಡೆದು ಕಾಂಡ ಪೋಳಿ ಮಗ ಅಂದು ಬಂಡೇರು. ಕಾಂಡ ಸೆರಗಡು ಸಪಾದ ಪಕ್ಷನ ಕಟ್ಟೊಂದು ಸೆರಗಡು ಅಪ್ಪೆಗೆಂದು ಬತ್ತಳು ಒಂಜಿ ಆತ ಪ್ರಸಾದನ ಅಪ್ಪೆಗೆ ಮಸ್ತ್ ನೆರಿಯಳು ಅಪ್ಪೆ ನೆರ್ಪಣ ಸಹಜ ಬಯ್ಯರ ದಾನ ಬತ್ತ ದಾನ ಬರಂದ ಅಂಚ ಅಂಚ ಅಂದು ಅಮ್ಮ ಶ್ರೀಮನ್ನಾರಾಯಣ ದೇವನ ಪರಮ ಪವಿತ್ರ ಪ್ರಸಾದ ಅಪ್ಪೆ ಸಪಾದ ಪಕ್ಷೇಂದೇರಿಗೆ ಎಂದು ಕೊರಿಯಳು. ಹಾ ಸತ್ಯನಾರಾಯಣ ದೇವನ ಪ್ರಸಾದ ಎಂದು ಆ ಸತ್ಯನಾರಾಯಣ ದೇವರ ನನಗೆ ಬಂಕ ಇದು ಕಷ್ಟ ಕೊರನೆ ಎಂದು ಅಂಡು ಒಂಜಿ ದಿಗ್ರಮಾಡಿ ಮಾತ ಪಂಡಾಳೆ ಪಂಡ ಒಂಜಿ ವೇದನೆಡು ಮಗಳೇ ಕಲಾವತಿ ಏನಾರು ತಪ್ಪಾದ ಪೊಂಡು ಸತ್ಯನಾರಾಯಣ ದೇವರ ಕಷ್ಟ ಕೊರಿಯರ ಕಾರಣ ಉಂಡು ಮಗ ಈ ಪೊಣ್ಣು ಮಗಳ ಕಲಾವತಿ ಉಳ್ಳಾತ ಈ ಇಜ್ಜಾಂಡು ನೀ ಸ ಪರಕೆ ಬಂಡದ ಪುಟ್ಟಿನ ಬಾಲೆ ಮಗ ಈ ಸತ್ಯನಾರಾಯಣ ಋತನು ಕೊಪ್ಪೆ ಬಂಡದ ಪುಟ್ಟಿನ ಬಾಲೆ ನಿನ್ನ ಉದ್ದೇಶವಾದ ಅಮ್ಮಾರ ಸಂಪತ್ತು ಮಲ್ಪನ ಉದ್ದೇಶ ಇದು ಸತ್ಯನಾರಾಯಣ ಋತನು ಮದತ್ತದು ಈ ಋತನು ಮಲ್ತ ತಪ್ಪಾತನು ಆತನ ಕಲಾವತಿ ಅಪ್ಪೆ ಲೀಲಾವತಿ ಕೈ ಮುಗಿಯ ಮಂಗಳ ಗಾವೆ ಸುಖನಾರದ ಮುನಿ ಮಂಗಳ ಗಾವೆ ಭರತ ಶತ್ರುಘ್ನ ಚಮರುಡಲಾವೆ ಭರತ ಶತ್ರುಘ್ನ ಜಯ ಜಯ ರಾಮ ತುಮಾರೆ ಜಯ ಜಯ ಆರತ ರಾಮ ತುಮಾರೆ ಚರಣ ಕಮಲ ಪರ ರಹಿಯೇ ಸೀತಾ ಚರಣ ಕಮಲ ಪರ सीता मंगल गावे सखिय समेता मंगल गावे सखिय समेता जय जय आरता राम तुम्हारे जय जय आरता राम तुम्हारे छत्रग्रहे करा लक्ष्मण भरता छत्रग्रहे करा लक्ष्मण भरता आरत करत हे कौसल्य माता आरत करत हे कौसल्य माता जय जय आरता राम तुम्हारे जय जय आरता राम तुम्हारे सन्मुख शरण रहे अनुवीरा सन्मुख शरण रहे अनुवीरा हर के गुना गावे गावे कबीरा अरके अरके गुना गावे कबीरा। जय जय आरत राम तुम्हारे, जय जय आरत तुम्हा। जय जय पावन रामा पतिता पावन रामा, जय जय पावन रामा पतिता पावन रामा। जय जय पावन सीता पतिता पावन सीता, जय जय पावन सीता पतिता पावन सीता। जय जय पावन शंभो पतिता पावन शंभो, जय जय पावन शंभो पतिता पावन शंभो। जय जय पावन कृष्णा पतिता पावन कृष्णा, जय जय पावन कृष्णा पतिता पावन कृष्णा। जय जय पावन विठ्ठला पतिता पावन विठ्ठला, जय जय पतिता पावन विठ्ठला। जय जय पावने देवी पतिता पावने देवी, जय जय पावने देवी पतिता पावने देवी। जय जय पावने गौरी पतिता पावने गौरी, जय जय पावने गौरी पतिता पावने गौरी। जय जय पावन हनुमा पतिता पावन हनुमा, जय जय पावन हनुमा पतिता पावन हनुमा। जय जय पावन दत्ता पतिता पावन दत्ता, जय जय पावन दत्ता पतिता पावन दत्त गुरु। जय दत्त गुरु दत्तात्रेय दत्त गुरु दत्त गुरु, जय दत्त गुरु दत्तात्रेय दत्त गुरु दत्त गुरु, जय दत्त गुरु दत्तादिगंबर दत्त गुरु दत्त गुरु, जय दत्त गुरु ದತ್ತಾದಿಗಂಬರ ದತ್ತ ಗುರು. ಹಗಲು ನಿನ್ನ ನೆನೆಯಲಿಲ್ಲ ಹಸಿವಿನ ಬಲದಿಂದ ರಾಮ, ಹಗಲು ನಿನ್ನ ನೆನೆಯಲಿಲ್ಲ ಹಸಿವಿನ ಬಲದಿಂದ ರಾಮ. ಇರೋಲು ನಿನ್ನ ಸ್ಮರಿಸಲಿಲ್ಲ ನಿದ್ದೆಯ ಬಲದಿಂದ ರಾಮ, ಇರೋಲು ನಿನ್ನ ಸ್ಮರಿಸಲಿಲ್ಲ ನಿದ್ದೆಯ ಬಲದಿಂದ ರಾಮ. ಇಬ್ಬರ ಪಾದಕ್ಕೆ ಒಲಗದೆ ಎಲ್ಲೋ ಪುರಂದರ ವಿಠಲ ರಾಮ, ಇಬ್ಬರ ಪಾದಕ್ಕೆ ಒಲಗದೆ ಎಲ್ಲೋ ಪುರಂದರ ವಿಠಲ. ಪಾಂಡುರಂಗ ವಿಠಲ ರಾಮ ಪಾಂಡುರಂಗ ವಿಠಲ, ಜೈ ಪಂಡರಿನಾಥ ವಿಠಲ. ಪಾಂಡುರಂಗ ವಿಠಲ ಜೈ ಪಂಡರಿ ನಾಥ ವಿಠಲ, ಜೈ ಗುರು ವಿಠಲ ಹರಿ ಗುರು ವಿಠಲ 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 ವಿಠಲ. ಜೈ ಗುರು ವಿಠಲ ಹರಿ ಗುರು ವಿಠಲ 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 ವಿಠಲ. ಜೈ ಗುರು ವಿಠಲ ಹರಿ ಗುರು ವಿಠಲ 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 ವಿಠಲ. ಜೈ ಗುರು ವಿಠಲ ಹರಿ ಗುರು ವಿಠಲ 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 ವಿಠಲ. ಶ್ರದ್ಧಾಪೂರ್ವಕವಾದ ಕೂಡ ಕರ್ಮಾದವು ಕರ್ಮ ಮಧ್ಯೇಶು ಕರ್ಮಾಂತಜ ಪುನಃ ಪುನಃ ಪಣ ಶಾಸ್ತ್ರ ವಿಚಾರ ಪಣಲೆಕ್ಕನೆ ಪ್ರಾರಂಭ ಕಾಲಡು ಸತ್ಯನಾರಾಯಣ ದೇವಿ ದೇವರನ ದೇವಿ ಫಲತಾಂಬೂಲಾದಿ ಕಾಣಿಕೆ ಸನ್ನಿಧಾನಡು ಪ್ರಾರ್ಥನೆ ಮಲ್ತೊಂದ. ಎಂಕುಲೊಂಜಿ ಧರ್ಮಸ್ಥಳ ಗ್ರಾಮೀಣ ಅಭಿವೃದ್ಧಿ ಯೋಜನೆದ ಉದ್ದೇಶವಾದ ಸಾರ್ವಜನಿಕವಾದ ಸತ್ಯನಾರಾಯಣ ದೇವರನ್ನ ಪೂಜನೆ ಮಲ್ಪೆರುಲ್ಲ ಐನ ಮಾತ ಸಾಂಗೋಪ ಸಾಂಗವಾದ ನೆರಸಾದ ಕುರ್ಲೆ ಪಡೆದು ನಮ್ಮ ಮಾತೆರ ಸನ್ನಿಧಾನಡು ಪ್ರಾರ್ಥನೆ ಮಲ್ತೊಂದ. ಇತ್ತಂಚತ್ತು ದೇವರನ್ನ ಪೂಜೆ ಮಾತಾದ ದೇವರನ್ನ ಪ್ರಸನ್ನ ಕಾಲ ಅಂತ ಬಂತೇರು. ದೇವರಿಗೆ ಪಲ ಷೋಡಶ ಪೂಜೆ ಮಲ್ಪೊಡಿಗೆ ಧ್ಯಾಯಾಮಿ ಧ್ಯಾನಂ ದರ್ಪಯಾಮಿ ಆವಾಯಮಿ ಆಸಂ ದರ್ಪಯಾಮಿ ಪಾದಾರ್ಯೋ ಪಾದ್ಯಂ ದರ್ಪಯಾಮಿ ಅರ್ಘ್ಯಂ ದರ್ಪಯಾಮಿ ಧೂಪ ದೀಪಂ ಸಮರ್ಪಯಾಮಿ ಮಂಗಳ ಇಲಾಂಜನಂ ಸಮರ್ಪಯಾಮಿ ಬಣ್ಣದು ಆ ಷೋಡಶ ಪೂಜೆ ಮಲ್ತನಗ ದೇವರು ಪ್ರಸನ್ನೀಕರಿಸರಾಪಿರಂದ ಅರ್ಥ. ವಿಶೇಷವಾದ ದೇವರಿಗೆ ಷೋಡಶ ಪೂಜೆ ಮಾಡ್ತಾರ ದೇವರು ಪ್ರಸನ್ನೀಕರಿಸರಾಪಿರಿಗೆ ಈ ಪೊರ್ತರು ನಮ್ಮ ಮನಸ್ಸರಿಂಚಿ ನಮ್ಮ ಸಂಕಲ್ಪಲುಂಡ ಐನ ಮಾತ ಎನ್ನೆಣ ದೇವರಿಗೆ ಅಸ್ತು ಒಂದು ಮನಪೆರಿಗೆ ಆ ಪ್ರಕಾರವಾದ ಕಥೆದ ವಿಶೇಷವಾದ ನಮ್ಮ ಸಾರಾಂಶ ಸಹಿತವಾದ ಐನ ಅಧ್ಯಯನ ಪಠನ ಮಂತೊಂದ ವಿಶೇಷವಾದ ದುಃಖ ಶೋಕಾದಿ ಶಮನಂ ಧನಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯ ಸಂತತಿಕರಂ ಸರ್ವತ್ರ ವಿಜಯ ಪ್ರದವನ್ ಪೂಜನ ಆ ಪಂಚ ಫಲಗಳು ಸಕುಟುಂಬಗೂ ಬಂದು ಬಾಂಧವ್ಯರಿಗೆ ಅಂತ ಪಾರ್ದು ಗುರ್ದು ಇನಿ ಮಲ್ತಿ ಜನ ಪೂಜೆನ ಮಾತನ್ನ ಭಂಡಾರಕ್ಕೆ ಅರ್ಪಿತ ಮಲ್ಪ ಬಂದು ನಿಗಲಾಗಲ ಮನಸ್ಸರಿಂಚಿ ನಮ್ಮ ಸಂಕಲ್ಪಲುಂಡ ಐನ ಮಾ ಸತ್ಯ ಸಂಕಲ್ಪ ಆದ್ರೆ ಮಿಸ್ಸಾದ ಗುರ್ದು ಆ ಪುತ್ತನ ತೊಡರಿ ಯಾವ ರೀತಿಯ ಪ್ರಕಾಶ ನನಗೆ ಬುಳುಪುನ ಗೋರ್ಪಣ ಅಂಚಿನ ಜೀವನ ಪರ್ಯಂತರವಾದ ಬುಳುಪುನ ತೋಜಾದ ಗುರ್ದು ವಿಶೇಷವಾದ ಇನ್ನು 10 ಸೇರಿದಲ್ಲಿ ಮತ್ತೊಂದು ಒಂಜಿ ಪೂಜೆನೆ ಒರಿಯ ಮಲ್ತು ಕುಳು ಕುಳುದು ಪೂಜೆ ಮಲ್ಪುನೆಗೆಲ್ಲ ಒಂಜಿ 10 ಜನದೊಟ್ಟಿಗೆ ಕುಳುದು ಪೂಜೆ ಮಲ್ಪುನೆಗೆಲ್ಲ ಬಹಳ ವ್ಯತ್ಯಾಸ ಉಳ್ಳ ಮತಪ್ಪ. ಸಾರ್ವಜನಿಕವಾದ ವಿಶೇಷವಾದ ಈ ಕ್ಷೇತ್ರಗಳ ಬತ್ತ ಪೂಜೆ ಮಲ್ತನ ಬಹಳ ವಿಶೇಷ ಅಂತ ಬಂತೇನೆ. ಸಾರ್ವಜನಿಕವಾದ ಪೂಜೆ ಮಲ್ತಂದ ಅಲ್ಲಿ ವಿಶೇಷವಾದ ಜನ ಪ್ರತಿಫಲ ನಂಗೆ ಜಾಸ್ತಿ ತಿಕ್ಕೊಂಡಿಗೆ ಅಂಚಿನ ಸಾರ್ವಜನಿಕವಾದ ಇನ್ನು ವಿಶೇಷವಾದ ಈ ಸಲದ್ರು ಸತ್ಯನಾರಾಯಣದ ಪೂಜೆ ಮಲ್ತೊಂದ ಮಲ್ತಿ ಜನ ಪೂಜೆ ಮಾತನ್ನ ಭಂಡಾರ ಅರ್ಪಿತ ಮಲ್ಪ ಬಂದು ಪ್ರತ್ಯೇಕ ಪ್ರತ್ಯೇಕವಾದ ಅಕಲಕಲ ಉದ್ದೇಶವಾದ ಪೂಜೆ ಕುಳಿದು ಮಲ್ತಿದ್ದಾರೆ. ಅಖಿಲ ಅಕಲಂಗಳ ಇಷ್ಟಾರ್ಥ ಬೆಳೆಸಾದ ಗುರ್ದು ಅಪರಂಚಿನ ಪ್ರಸಾದ ವಿತರಣೆ ಸಭಾ ಕಾರ್ಯಕ್ರಮ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಅಂಚೆ ಅನ್ನದಾನ ಸತ್ಕರ್ಮ ಆಚರಣೆ ಕೂಡ ಪೊರ್ಲು ನಡಪಾದ ಗುರ್ದು ಒಬ್ಬಂತರದ ಕುಂದು ಕೊರತೆಗಳ ಇಜ್ಜಂದರೆ ಈ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆಗಳು ಪ್ರಗತಿ ಸ್ವಹ ಸಹಾಯಕಗಳು ಮಾತ್ರ ಸೇರಿದು ಮಲ್ತಿ ಜನ ಪೂಜೆನ ಮಾತನ್ನ ಬಣ್ಣದ ಅರ್ಪಿತ ಮಲ್ಪ ಬಂದು ಆಯ್ತ ಪೂರ್ಣ ವಾಂಜನ ಫಲಪ್ರಸಾದನು ಸಮಸ್ತರೆಗಳ ಪಾಡ್ದು ಗುರ್ದು ಮಡಿಲು ದಿಂಜಾದ ಗುರುಡು ಬಣದು ಸರ್ವೇರ್ಲ ಇತ್ತು ಮಲ್ಪ ಜನ ಪ್ರಾರ್ಥನೆ. ವಾಸುಕಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾಣಿ ಗೋವಿಂದ ಗೋವಿಂದ ಮಂಜುನಾಥೇಶ್ವರ ಸ್ವಾಮಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾಣಿ ಗೋವಿಂದ ಗೋವಿಂದ ಮಾತೆರ್ಲ ಉಂತು ನಾಡಿಗೆ ಬ್ರಹ್ಮಾರ್ಪಣಂ ಭವತು ಲಕ್ಕದಂತು ಮಾತೆರ್ಲ ಅಡ್ಡ ಬೋರ್ಲೆ ಕೂಡ ಕುಳ್ಳುದು ಆ ರಡ್ಡ ಅರಿನ ಐದು ತರಕ ಪಾಡೋನ್ಲೆ ಪೂ ಇತ್ತನಗಲು ಪೊಂಜನಗಲು ಪೂನು ತರಕ ದೀವನ್ಲೆ ತುಳಸಿನ ಆಂಜನಗಲು ಕೆಬಿಕ ದೀವನ್ಲೆ.